ಆಗಿ ಪ್ರಾಯ ಅಂಚಾತ ಬೇರೆ ದಾದ ಗೊತ್ತಿಲ್ಲ. ಯಾನು ಮರ್ಮಲ್ನ ಬಗ್ಗೆ ಎನ್ನಿನು ಎಂಕಲ್ನ ಕಾಲುಡು ಇಂಚತ್ತು ಜಪ್ಪ ಮಾಮಿ ಐತೆ ಬರ್ಪುಂಡು ಬಂದಾಗ ಎಂಕ್ಲ ಒಲ್ಪ ಕುಲ್ಲೇದ ತಿರ್ಪುಣಿತ್ಯತಿ ಒರ್ಂಬರೆ ಲಕ್ಕನಾಗ ಬುಕ್ಕ ಬೊಲ್ಪುಗು ಯಾನ್ ಲಕ್ಕದು ಮಾತ ಅಟಿಲ್ ಮಾತ ಮಲ್ತದು ಯಾನ್ ಮಾತ ಪೋದು ಅಡಿತದು ಕಿದೆ ಅಡಿಕೆ ಮಾತ ಪಾರ್ದ ಬುಕ್ಕ ಲಕ್ಕುಂಡು ಮೆಲ್ಲ. ಹಾ, ದೇಬೇರು ಮೂಡ್ಲೇಕ ಐಡ್ದು ಬುಕ್ಕ ಆಂಡೆ ಒಂಜಿ ಬಟ್ಟಿ ಮಿನಿ ತಿನ್ಪಾಳು, ಸಜ್ಜಿಗೆ ಮಿನಿ ಮಲ್ತನ. ಹಾ, ಭಟ್ಟಿ ಒಂಜಿ ಆತು ಈ ನಮೂನೆ ಯಾವ ಜೈಕ್ ಎರ್ಮೆಗ್ ಮಡ್ಡಿ ಕೊರ್ಲೇಕ ಆಂಡ ಐಕ್ ಸಣ್ಣಿ ಮಿರಾಡ್ ಪನ್ನ ಒಂಜಾಂಡ ಬೇಲೆ ಮಲ್ಪುಂಡ ಐಕ್ ಸಮಾತ ಎಂಕೊಂಜುಂಡು ಮಾತೆರೆಗ್ಲ ಉಂಡು ಎಂಕ್ಲ ಒಂಜಿ ಎಂಚಿನವು ಕಂಡನಿ ವೈಕ್ಲ ಒಂದು ಪಾಂದವುದೆಲ್ಲ ಕೊಂಡು ಸರ್ತ ಹೌದ ಬಸವ, ಹೌದು ಅಲ್ಲ ಬಸವ ಅಲ್ಲ. ಇತ್ತದಲ್ಲ ಈತ್ ಬೊರ್ತಾನು ಒಲ್ಪ ಸೈತದಿಂದ ಏರೇ ಗೊತ್ತು. ಪಾಪ ಪಾಪ ಒಳ್ಳಾರಿಯೇ. ದಾನೆಲೆತ್ತ ಶೀಲ ಎಲ್ನಲ್ಲ ಬೇನೆ ತೆರಿಲ ಈಲ ಶೀಲ. ದಾನೆಲೆತ್ತ ಶೀಲ, ದಾನೆಲೆತ್ತ ಶೀಲ ಎನ್ನಲ ಬೇನೆ ತೆರಿಲ ಈಲ, ಎನ್ನಲ ಬೇನೆ ತೆರಿಲ ಈಲ. ತಾನ ದೇವರಿಗೆ ಮುಗಿದ ದಿನಲ, ಆ ತಾನ ದೇವರಿಗೆ ಮುಗಿದ ದಿನಲಯ ಬೋನ ಉಲ್ಪಿನ ನಿಚ್ಚದ ಕಜ್ಜನೆ. ದಾನೆಲೆತ್ತ ಶೀಲ ಎನ್ನಲ ಬೇನೆ ತಿರಿಬೀಲ ಶೀಲ ದಾನೆಲೆತ್ತ. ಒಳಿತಾರಿಯೇ ಶೀಲ ಶೀಲ. ಅವೇ ಚೀಲ. ನಾಲ ಅಡ್ಡ ಊರಿನ ಪುಲ್ಯ ಗಂಡಿನಿ. ದಾಲಜ್ಜಿಯ. ಒಳಿತಾರಿ. ಯಾನ್ ಅಲ್ಪ ಬೇಲೆ ಅಂತೊಂದಿತ್ತೆ, ಬೇಲೆ ಮಾಡ್ಬೋದು. ಚೀಲಂಜಿನಿ ತರಕಾರಿ ಉಣ್ಣಾರಂడి. ಅದು ಮಾರ್ಯಾದಿ ನಾನು ಚೀಲಲ್ಲೇ ಲೆಪ್ಪುನತ್ತ. ಚೀಲಂದ್ ಲೆಪ್ಪುನಂಡ ಅವು ದುಮ್ಮಾಂಡು ಇತ್ತೆ ಜೋಕುಲು ಮಲ್ಲ ಮಲ್ಲ ಹತ್ತು ಜನ ಮಗಿ ನಾಲ್ಕು ಎದುರುಡು ಒಂಜಿ ಹೊರಲುಡು ಬಾತಿ ಇರ್ಲಿ. ಬೇಲೆ ಏತಿಜ್ಜಿ ಮಾರ್ಯಾದಿ. ಪುಲ್ಯ ಗಂಡೆಲ್ಲ ಹಾಕದು ಮೀದು ಬೋದು ಭೂತೊಲೆಗ್ ಮತ್ತ ದೀಪ ದೀದ್ ಕೈ ಮುಗಿದು ಮತ್ತ ಬರ್ನಾಗ ಈತ್ ಬರ್ತಾಂಡವ. ಅಲ್ಪ ಕಿದೆ ತಲ್ಪಲ ಒಂಜಿ ಚೂರ್ಲ ಬೇಲೆ ಆತಜಿ, ಆ ಬೇಲೆ ಎಲ್ಲ ಮಲ್ಪೊಡೆ ಯಾನು. ಗೀರ್ ನುಪ್ಪು ತಿನ್ಪುನ ಮಣ್ಣು ತಿನ್ಪುನ? ಯಾನು ಈ ತಿಂತುನೆ ತಿನ್ಪುನೆ. ಪೆದಂಬಾತಿರು ಚಿರಂಡ. ದಮ್ಮೆ ಎಂಚಿನಯ? ನುಪ್ಪೆ ನುಪ್ಪೆ ತಿನ್ಪುನು. ನುಪ್ಪು ತಿನ್ಪುನತ ಮುಲ್ಪ ಇಲ್ಲಲ್ಲಿ ಎಂಚಿನ ಮತ ನಡಪುನ ಈರೆ ಗೊತ್ತುಂಡ? ಎಂಚಿನ ಗೊತ್ತುಂಡ? ಈರೊಂಜಿ ಆನ ಅಂಜವತ ಈರೆಗ್ ಈರೆಗ್ ಗೊತ್ತುಂಡ? ಈರೆಗ್ ಸೊಯ ಉಂಡ ಮಾ ಆತಲ ಏನನ್ ಪತ್ತಾದ್ ಪಾಡ್ನು ಯಾನು ಮುಲ್ಪ ದಾಲ ಪಂಡ ಆಳು ಜೋರು ಆಳು ಜೋರು. ಎಂಚಿನ ಆಂಡಿ ಐತೆ. ನಿಕ್ಲೆ ತಾನೆ ಬಾಯಿ ಬರ್ಪುಜ. ಮುಲ್ಪ ಎಂಚಿನ ನಡಪುನ ಕಣ್ಣು ಪುಡತ್ತಿರ ನಿಕ್ಲು ನಾವು. ಎಂಚಿನ ನಡಪುನು ಮಾರೇದಿ ಮುಲದ ಎಂಚಿನ ಆಂಡಿ ಸಂಗತಿ ಮಗನ ಒಂಜಿ ನಾಲಿಗೆ ಕಟ್ಟಿಜ ಮುರನಿ. ಹಾ, ಒಂಜಿ ಉರ್ಕು ಕಟ್ಟದ ಮಗ. ಉರ್ಕು ಅತ್ತೆ ಆಯಕ ಮದಿಮೆ ಅಲ್ತಿಜ? ಮದಿಮೆ ಅಲ್ತಿನದೆ. ಮದ್ಮೆ ಮದಿಮೆ ಮಲ್ಪುಂಡಾಯಿ ಹಿರಿಯಕ್ಕಲು ಮದಿಮೆ ಮಲ್ಪುಂಡಾಯಿ ಜೋಕ್ಲೆಗ್ ಕೆಲವೊಂಜಿ ಜೀವನ ಆಗಲಿ ಎಡ್ಡೆ ಆವಡು ಮದ್ಮೆ ಮಲ್ಪುಂಡ ಎಡ್ಡೆ ಆವಡು. ನನ್ನ ಎಂಕಲ್ನೆಲ್ಲ ಪ್ರಾಯ ಸಂದೊಂದು ಬತ್ತಂದು ಎಂಕಲ ಕುಳ್ಳುದು ತಿನ್ನಾಗ ಆಕಳು ಒಂಜಿ ಎಂಕಲೆ ಬೆಂದಿದ್ದು ಕೊಣತು ಪಾಡೋಡು ಅಂದಾತ. ಅಂದಪ್ಪ. ಅಂದಾತ. ಅಂದ ಬೆನ್ ಪೂಜೆನಾಯೆ ಬೆಂದು ಕಂಡ್ರ ಕನ ಪೂಜೆನಾ ದಾನೆ ಹೊರ ಪೂಜೆನಾ ಒಯ್ಕ್ ಕಡಿಮೆ ಆಲ್ದೆ ಅಯ್ಯ ಆಯ್ ಪುಲ್ಯ ಕಂಡೆಲ್ಲ ಕೊಂದು ಪಾಪ ಬೆನೆರೆ ಓಪೆ ಕೂಡ ಬೆನ್ ಪೂಜೆ ಬೆನ್ ಪೂಜೆ ಹೆಚ್ಚಿನ ಆಯನ ಪನ್ಪುನತ್ತಾನೆ ಆಯ ಬೆನ್ಪಿ ಆಯ ನಮ್ಮ ಮಗಿ ನಮ್ಮ ಎನ್ನ ಮಗಿ ಯಾನ್ ಪನ್ನಲೆ ಕೊಲ್ಲೆ ಬೊಕ ಆಯಗಿ ಎನ್ನ ಬುದ್ಧಿಯ ಬತ್ತದಿನ ಅಂಚಾಯ ಬೆಂದು ಆನ ಮುನ ಕೊಣತದಿಲ್ಲ. ಈರ್ನ ಬೆಂದು ಈರ್ನ ಬುದ್ಧಿ ಬತ್ತದನ್ನ ಇತ್ತೆಲ್ಲ ನಿಗರಂದ ಎತ್ತುದೆ ಮುಲ್ಪ ಕುಲೊಂದು ಯಾನವು ಪನ್ಪುನತ್ತಿ ಅಲ್ತೆ ಮರ್ಮಲ್ ಬತ್ತಿಜಲ ಅಲ್ಲೇನ್ ತೂತಾರ ತೂತೆ ತೂತಾರ ಎಂಜಿನ ಎಂಚಿನ ಬೇಲೆ ಅಲ್ಪೋಲು ಅಲ್ಲ ಬೇಲೆ ಅಲ್ಪೋಲು ಬೇಲೆ ಮಲ್ಪಲಕ್ಕೆ ಎನ್ನತ್ತಿ ಲಕ್ಕಣಿಗೆ ಎತ್ತು ಬರ್ತಾಪುಂಡು ಲಕ್ಕನಗ ಒರ್ಬರೆ ಬತ್ತಾಪುಂಡು ಅಂದ ಅಂದ ಮಧ್ಯರಾತ್ರಿ ಮುಟ್ಟ ಏರ್ಡ ಅಮ್ಮನ ಕುಲೊಂದು ಮುಳು ಅಲ್ಪ ಎಣ್ಣೊಂದು ಪುನಃ ಕುಳು ಪಾತೇರ್ನ ಕೊಂಚ ಯಚನ ಮಲ್ಪೋಲಪ್ಪ ಅಂದ ಎಂಚಿನ ಎಂಚಿನ ಬರ್ಸ ಬರ್ಸ ಅಂಡ ಬೇಗ ಜಪ್ಪೇರ ಅಲ್ಲಿ ಬೇಲೆ ಉಂಡು ಬೆನ್ಪು ಬೆನ್ಪು ಜಾಲಿ ಬೊಡಿ ಏನೊಂಜಿ ಮಾಮಿ ಅಂದ ಮಾಮಿ ಮಾಮಿ ಏನನ್ ಗೆನ್ಪೋಲ ಈರ್ತೆ ಸಮ್ಮಲೆ ಅಂದ ಈರೇನ್ ಗೆನ್ಪೋಲ ಅಲ್ಲಿ ಗೆನ್ಪೋಲ ಹಾ ಅಂದ ಏನಲ್ಲ ಪಂಡ ಎನನ್ಗೇನ್ ಪೂಜಲು ನಿನನ್ಗೇನ್ ಗೆನ್ ಪೂಜಲು. ಬೇಲೆ ಬೇಲೆ ಇತ್ತ ಲಕ್ಕುನಗ ತಡ ಕುಡ ಇಂಚಿಡ್ದು ಬೇಲೆಲ್ಲ ಇಜ್ಜಿ ರಾತ್ರಿ ಜೆಪ್ಪುನ ತಡ ಅತ ಅಂದ ಒಂಜಿ ಕಜಿಪ್ಪು ನಮ್ಮ ಏತು ಸಮಯ ಅಂಡು ಉಪ್ಪೆ ಚಾಪುನಂದ ಏಪ ತುಂಡಲ. ಈ ಕಜಿಪ್ಪುಲ ಏ ಮಲ್ತನ? ಬೊಕ್ಕ ಯಾನೇ ಮಲ್ಪ, ಯಾನ್ ಮಲ್ತನ ಸರಿ ಪುಂಜಿ ಹಾಲು ಮಲ್ತನ ಉಪ್ಪೆ ಚಾಪುನ ಅಂತ ಬೊಕ್ಕ. ನಿಕ್ಕ ಅವು ಬಣ್ಣ ಅತ್ತೆ. ಬೊಕ್ಕ? ಮಾತ ಬೇಲೆ ಏ ಮಲ್ಪ ಏ ಪಂಡ್ಲ ಹೊರ ಕಜಿಪ್ಪು ಅಂದ ಮಲ್ತನ ಇಟ್ಟು ಉಪ್ಪು ಅಂದ ಸರಿ ಇಜ್ಜಿ. ಅಂದ ಮುರನೆಂಜಿನ ಗಂಜಿ ಮಲ್ತಿತ್ತಲ್ಲಿ ತಿನಿಯರಾತನ ಮುಗುಲರಿನ ದೆತ್ತದ ಏನ್ ಎಂಜಿನ ಜಲ್ಲಿಗಲ್ಲಿ ತಿನಿಯರಪ್ಪ ಹಿಡಿದು ಎಂಕ್ಲ ಸೈ ಹೊಡ್ದಂಡು ದತ್ತ ಬಲಿಂಚ ಮಲ್ಪುನೆ ಅಂದ ಅಂದ. ಈತ ಐಕ್ ಒಂಜಿ ದಾಯ್ತಲ್ಲ ಹಂಗಾದೇನೆ ಬರ್ಕಂದ್ ಮಂಡವ್ ಬೆಚ್ಚಪ್ಪುನ ಚೌಲಿ ಚಪ್ಪಟೆ ನೀರ್ಪಾಟ ಮಲ್ತದ ಏರೆಗ್ ಮಲ್ದೇನೆ ಪೆತ್ತೋಗ ಈ ಅರ್ಕಂಜಿ. ಪನೋಡ ಮಾರೇದಿ ಮಾಮಿ ಅತ್ತ. ಎಂಚಿನ ಮಾಮಿ ಅತ್ತ? ಯಾನ ಎಂಕ ಏಪಲ ಬಂಡ್ ಬಂಡದು ಬಡ್ತೀನಿ ತಿಕ್ಕನ ಕಳ್ಳ ಬಂಡ್ಪಲ್ಗೆ ಮಾಮಿ ಜೋರು ಮಾಮಿ ಜೋರು ಒಂದು ಐಕಿ ಇನ್ನಿ ತೇರಿ ಎಣ್ಣೆತ್ತಿನ ಇನಿ ಎನ್ನ ಕಣ್ಣೆದುರು ಈರ ಆಲೆಗ್ ನೆರೋಡು ನೆರ್ಪು ಜಾರ ಯಾನ್ನ ಎಣ್ಣ ಪುನ ಎಣ್ಣ ಪುನ. ಬುಡು ಬುಡು ನಿನ್ನಲ ಎಂದೇನೋ ಬುಡುಯ. ಬುಡು ಬುಡು ನಿನ್ನಲ ಎದೆನೋ ಉಡಲಡೆ ಕೊದಿ ಮುನಕತೆನು குடிப்படையானுள்ளது ஈமுடு புலிப்பட குள்ளது. ಎಣ್ಣ ಪುಡ ಗುವೆಲ್ಡು ಪಪ್ಪ ಇಂಚಿನ ಯಾರು ಎಲ್ಲ ಪೋಪೆ ಯಾರು ಒಲ್ಪಲ ಪೋತಲ. ಈ ಓಡೆಲ ಬಾರವಲ್ಲಿ. ಬದುಕು ಯಾನ್ ಬಲ್ ಬಲ್. ಈ ಓಡೆಲ ಬಾರವಲ್ಲಿ ಎನ್ನ ತೆಕ್ಕಿತ್ತಿಲ್ಲ ನಿನ್ನ ಈ ಈ ಪುನಕ್ಕೆ ಎನ್ನ ತೆಕ್ಕಿಪ್ಪು ಚೀಲ ಮಂಡೆ ವೆಚ್ಚ ಮಾಡ್ಕೊ. ಕಾಪುಜಿ. ಏ ಪಡ್ಬೇಕ? ಎಂಚಿನವು? ಆಪುಜಿ ಬಂಡ. ಆಪುಜಿ ಬಂಡ ಎಂಕ ತಡೆ ತೊಟ್ರೆ ಆಪುಜಿ. ಈ ದಾಯ ಬುಲಿಪ್ಪ ಮಾರಾಯ. ಇಪ್ಪ ಎನ್ನ ಕಲ್ತನ್ ಮಣ್ಣಂಡ ಇರು ಬಾತುಕೋಳಿ ಪೋಯ್ಲೆಕ್ಕ ಮೂಜಿ ಸುತ್ತು ಬಾತದೆ ಬಣ್ಣ ದೇಶ ಪೋ. ಎಂಕ ತುಂಬುದಲೆಕ್ಕ ಬಾರ ಆಪುಡೈತೆ ಇತ್ತ ಅಂಚನೆ ಓಪು ನಾನು. ಎಂಕ್ ಬರ್ತದೆ, ನನ್ನ ಜಪ್ಪೆಲ್ಲಿದ್ದಿತ್ತು ನಾನು ಈ ಮಂಡೆ ಆಟ ಬೆಚ್ಚ ಆಡ್ಬೋದು. ಮಲ್ಪೊಡ್ಚಿ, ಈ ಮಂಡೆ ಬೆಚ್ಚ ಮಲ್ಪೊಡ್ಚಿ ಈ ಎನ್ನ ಮರ್ಮಲತ್ತ. ಹಾ. ಎನ್ನ ಮರ್ಮಲ ಏನ್ ಮಲ್ಲೆಕ ಕೇನೋಡ್ಚ? ಕೇನೋಡು. ಕೇನೋಡ್ಚ. ಕೇನೋಡು. ಎನ್ನ ಬುಡಿದಿ ಈ ಅತ್ತ. ಅತ್ತ ಅತ್ತ ನೀರ್ದ ಕೆಣ್ಣೀರು. ಅತ್ತ ಈ ಎನ್ನ ಬುಡಿದಿ ಅತ್ತ. ಅತ್ತ ಅಂದಿ. ನಿನ್ನ ನಿನ್ನ ಬೆನ್ ಪಾವುನ ಹಾಲು ಕುಲ್ಲು ತಿನ್ಪುನ. ಕುಲ್ಲು ತಿನ್ಪುನ. ಇತ್ತ ಇಂಚ ತೊಳಿಯ. ಆ. ಮುರಾಲಿ ಮುರಾಲಿ ಬಣ್ಣಗಂದ ಇಂಚೆ ತೊಳು. ಇತ್ತಾಳು. ಇತ್ತ ತೊಳಗೆ ಆ. ಅಡೇಗೆ ಗಾಳಿ ದಿಂಜಿ ಲೆಕ್ಕ. ಆ. ಓ ಅಹಂಕಾರನೇ. ಬೊಕ್ಕ? ಅಪ್ಪ ನನ್ನ ಎಂಕ್ಲೇ ಬೆನ್ ಪಾರಲೇ ಬೈದಿನಿ ನಾನು. ಮಧುರ್ದ ಗಣಪತಿ ಮೂಡಪ್ಪ ಸೇವೆ ಹಿಡಿದು ಬುಕ್ಕ ಅಡ್ಡ ಬುಲೆಪ್ಪುನಿಗೆ. ಬುಕ್ಕ? ಉದ್ದಲ ಬುಲೆತ್ತುಂಡು. ಒಂದು ಉದ್ದಲ ಅಡ್ಡಲ ಪೂರ. ತಾರಿ ನೇಲೆ ತಾರಿದ ಲೆಕ್ಕ ಆತಲು. ಬಣ್ಣ ತೂತಾನ. ಆ. ಓಲಂಡ ಕತ್ತಲೆ ನಿಮ್ಮ ಅಬ್ಬುಣ ಮೇಲೆ ಉಂತುಂಡ. ಆ. ದಾಲ ದೋಜ. ಅಂದ ಕೂಲಿ ಮಾತ್ರ ತೋಜ. ಕೂಲಿ ಮಾತ್ರ ಇಜ್ಜಿ, ಕೂಲಿ ಇಲ್ಲ. ಇಂಚಿನವು ಬಣ್ಣ ಹೋಯ್ತು ಅನ್ನತ್ತ ಬಣ್ಣ ಮೋನೆಗೆ ಮೂಜಿ ಸರ್ತಿ ಬಣ್ಣ ಹಾಕ ಬಲ್ ಬೋಲ್ ಪಿದಾಯಿ ಬಣ್ಣಗ. ಅಂದ? ಕಣ್ಣುದ ರೆಪ್ಪೆ ತೂತಾರ ಪತ್ತಾವನೆ ಕಣ್ಣುದ ರೆಪ್ಪೆ ಇಂಚ ದೆತ್ತು ಒಂಜಿ ಕುಪ್ಪಿಡ್ ದೆತ್ತು ಪತ್ತಾವನೆ ಇಂಚ ಪತ್ತಾವನೆ. ಆತ? ಕುಜಾಲ್ ತೂತಾರ ತಾರಿ ವರ್ದಲ್ಲ ಕೆತ್ತು ಇನ್ನು ಕಪ್ಪು ಮಲ್ತನೆ. ಇದು ಕಪ್ಪು ಕಪ್ಪು ಮಲ್ತನೆ. ಮಲ್ತನೆ ತೂತೇನೆ. ಬರಡ್. ಕಪ್ಪು ಮಲ್ತನೆ. ಇನಿ ಬರಡಿ. ಶೀಲಾ, ಇನಿ ಬರಡಿ. ನೆರಡಿ. ಶೀಲಾ ಇನಿ ಬರಡಿ. ಶೀಲ ಎಲ್ಲರ.